ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲಾ ನೀ ಕಾಂಡೆನಿ ಬ್ಲಾಗ್ ಶುರು ಮಲ್ಪರೆ ಕಾರಣದ ಪಂಡ ನಮಕ್ ಒಂಜಿ ಮೇಯ್ನ್ ಜೀವ ಇಪ್ಪಡ್ದಾಂಡ ಬುಡತಿನ ನೀರು ಎಂಕಲೆಗ್ ನೀರು ಇಜ್ಜಿ ಅಂಚ ಮಸ್ತ್ ಟೆನ್ಷನ್ ಆತುಂಡು ನೀರು ತಿಂಚಿ ಎಂಕಲೆಗ್ ನೀರು ತುಂಬೋಡಾಪುಂಡು ಬೇತೆ ಕಡೆಡ್ದು ಅಂಚ ಐತೆ ನೀರು ಕಂಡ್ರೆ ಪೋರೆ ಪಿದಾಡ್ದಿನಿ ಈತ್ ವರ್ಷಲ ದುಂಬುವರ ಅಂಚ ಆದಿತ್ತುನಿಗೆ ನೀರು ಇತ್ತುಜಿ ಅಂಡ ಪೋಯಿ ವರ್ಷ ಮಸ್ತ್ ನೀರು ಇತ್ತು ಈ ಸರ್ತಿ ಬರ್ಸಲ್ ಲೇಟ್ ಆದದಾನೆ ನೀರೇ ಇಜ್ಜಿ ಅಂಚೈತೆ ನೀರು ಕನೋಡು ನೀರು ಕನ್ಪಿನ ಮಂಡೆ ಇತ್ತನೆ ಮಂಡೆ ಬೆಚ್ಚ ಆದಿಪ್ಪುಂಡು ಎಂಚ ಆಪುತ್ತಂದು ಬರ್ಪಿನಿ ಒಂಜಿ ಚೂರು ನೀರು ಯೋಜತ್ ಇಲ್ಲಡ್ ನೀರು ಬೋಡಾಪುಂಡು ಎಂಚ ಕನ್ಪಿನಿ ಬಂದು ಟೆನ್ಷನ್ ಉಳ್ಳೇನು ಅನ್ನಿಕಲೆಗ್ ನೀರು ಕಂಡ್ರೆ ಪೋಡು ದುಂಬೆನ ತರಕಾರಿ ತೋಟ ತೋಜಾಯ್ ಪೂರ ನುಂಗುದು ಪೋತುಂಡು ಮುಜಿನಾಲ್ ಬದನೆ ಉಂಡು ಅಯ್ನ ಕೊಯ್ಯೊಂಬರ ಉಡಿತೆ ಫಸ್ಟ್ ನಮ್ಮ ಬದನೆ ಕೊಯ್ಯೊಂಬರ ಕಾಯ್ಡ್ ಬೊಕ್ಕ ನೀರಿಗೆ ಪೋಯಿ ಪೂರ ಗಿಡ ಹಾಳಾತುಂಡು ಮಸ್ತ್ ಬೇಜಾರಾಪುಂಡು ಎಂಕ್ ಪೂರ ತೂವನಗ ಎದ್ದಿ ನಡ್ದಿಂಚಿ ಪೂರ ಐತ ಪಿರ ತಾಗ್ದು ಆ ತೆಡ್ಡೆ ಮಲ್ತುದಿತ್ತೆ ಪೂರ ಹಾಳ ಒಂದುಂಡು ತುಲೆ ಕಾಂಡೆ ಕಾಂಡೆದ ರಡ್ಡು ನವಿಲ್ ಬೈದಿನಿ ಮುಜಿನಲ್ಲಿ ಬದನೆ ಉಂಡು ಬದನೆ ಕೊಯ್ಯೊನು ಬೊಕ್ಕ ಅವಲ ಪೂರ ಹಾಳಾವು ಫಸ್ಟ್ ಬದನೆ ಕೊಯ್ಪೆ ಬದನೆ ಕೊಯ್ಯೆ ಈ ವರ್ಷದ ಲಾಸ್ಟ್ ಅಂದು ನನ್ನ ಅವರಿಜ್ಜಿದ ಇಕ್ಕೊಂಡ ನೀರಿಜ್ಜಿಡದ ಅದಲ್ಪು ಗಿಡ ಪೂರ ಹಾಳಾತನ ಕಂತನ ಮೈಪರೆ ಆಪುಜಿ ಈತೆಗೆ ಟೊಮೆಟೊದ ಗಿಡ ಪೂರ ಸೈದನ್ ಟೊಮೆಟೊ ಉಂಡು ಮುಂಚೆ ನಾಲ್ಕು ಕೊಯ್ಕವೆನ್ನ ಬಸಳೆ ತುಲೆ ಫುಲ್ ಮಂಜುಳ ಅಂಬ ಇದನ್ನು ಮಸ್ತ್ ಶೋಕ್ ಇತ್ತುಂಡು ನೆಟೆ ಒಂತೆ ಮುಂಚೆ ಉಂಡು ಕಾಯಿ ಮುಂಚೆ ಅವನು ಪೂರ ಏನು ಕೊಯ್ಪೈನಿ ನನ್ನ ಪೊಕ್ಕಳ ದೆಂಬುಗು ನುಂಗುದು ಹಾಲು ಮಲ್ಪುಂಡು ಬೊಚ್ಚಿ ಬಂದು ಬಾಡ್ಪೋದು ಕೊಯ್ಯರೆಲ್ಲ ಪೂಜೆ ತುಲೆ ಬಾಡದೆ ಪೋತುಂಡು ಫುಲ್ಲು ಮನುಷ್ಯಗ್ ಮೇನ್ ಬೋಡು ನೀರು ಗಾಳಿ ಬೆಳಕು ಬಂದ್ಬಿಡ್ತೇವೆ ಮೂಜೆ ರಡ್ಡು ಉಂಡು ನಾನು ಐಕ್ಲ ಒಂದು ಸಮಯ ಪೋಪಿನ ಐಕ್ಲ ಗಾಳಿ ಇಗ್ಲ ಲಡಾಯಿ ಪೂರ ಶುರು ಹೌದು ಐಕೊಂಡ ಪೂರ ಪೊಲ್ಯೂಷನ್ ಜಾಸ್ತಿ ಉಂಡು ಮತ್ತೆ ಮುಂಚಿಲ ಎಡ್ಡೆ ಇಜ್ಜಿ ಪೂರ ಹಾಳಾತುಂಡು ನೀರು ಪೂರದ ಅಂತ ನೀರು ಇಜ್ಜಿಡೆ ಪೂರ ಪ್ರಾಬ್ಲಮ್ ಆಗ್ತದೆ ನೆನಪತ್ತೊಂದಿಲ್ಲದು ಎಣಿತೆ ಕಾತೊಂದು ಲೇಪ ಬರ್ಸ ಬರ್ಪುಂಡು ಹೊರ ಗಿಡಕ್ಲೆಗ್ ಒಂಚೂರು ಒಂದಾವ ಬಂದು ನಾನು ಇತ್ತೆ ಒಂದು ಏಪ್ರಿಲ್ ಮೇ 2 ತಿಂಗಳ ಧೈರ್ಯ ಇಜ್ಜಿ ಬರ್ಸ ಫುಲ್ ಬತ್ತಂಡ ನೀರು ಆವಡಿಸಿ ಇತ್ತು ನಾ ಗಿಡಕ್ಲೆ ಬೋಡಿತ್ತಂತ ನನ್ನ ಜೇಪಲ್ಲರು ಅಂತಂತ ಬೈತಂದಲ್ಲ ಎಡ್ಡೆ ಇತ್ತು ಧೈರ್ಯ ಇಜ್ಜಿ ಓಡಿಸ್ಬೇಕು ಬರ್ತಾ ಇತ್ತೆಂಕುಲು ನೀರು ಉಪ್ಪಿದಡ್ನಿ ಕಾಂಡೆ ಬೇಗ ದೆಂಬು ಬೂರೋಡು ದುಂಬು ನೀರು ಪೂರ ಕಂತದು ಸ್ಟಾಪ್ ದಿಂಡ ಟೆನ್ಷನ್ ಇದ್ದಿ ದೆಂಬುಗು ಪೋರೆ ಬರೀ ಬಂಗ ಹಾಕೊಂಡು ಮಸ್ತ್ ಸಮಯ ಅಂಡ ನೀರು ಪೂರ ತುಂಬಂದೆ ಅಂಚದು ಬೆಸಲ ಇಚ್ಚಿ ಮುಜ್ಜನೆಲ್ಲ ನೀರು ಕಂಡ್ರೆ ಪೋಂದಿಲ್ಲ ಮಾಮಿ ಬಂಡೇರಿ ಅನ್ನೂರ ಪತ್ತೊಂದು ಬರ್ಪೆ ಬಂದು ಅಂಚಾರು ಒಂಜಿ ಸರ್ತಿ ಕನ್ಪೇರು ಪಕ್ಕ ಎಂಕುಲು ಇರುವೆರು 2-3 ಸರ್ತಿ ನೀರು ಕಂತೀನಿ ಬಂದು ಪಕ್ಕ ಒಂದು ಎದುರೆದುರು ಕನ್ನಾಗ ಅದು ಸಾಕಾ ಪೂಜೆ ರಡ್ಡೆ ಟೆಂಕ್ ಕಂಡ್ರ ಒಂದಿಜ್ಜೆ ಒಂಜೆಂಜೆ ನೀರು ಕನೊಂದುಲ್ಲೆ ಮಸ್ತದಲ್ಲ ದೂರ ಇಜ್ಜಿ ನೀರು ಕಂಡ್ರೆ ಪೋರೆ ಅಂಡ ನಮಕ್ ಇಲ್ಲಡಿತ್ತದ್ಲ ಒಂದು ಪಿದೇಡ್ ಕಂತು ನೀರು ಮಲ್ಪುನೆಲ್ಲ ಬಾರಿ ಬಂಗಾಪುಂಡು ನಲ್ ಚಾಲ್ ಮಲ್ತದ್ದು ದೆಕ್ಕೊಂದಿತ್ತಿನ ಇತ್ತವರಾನೆ ಒಂದು ಬಾಲ್ದಿಡು ತೂಪೊಡಿಗೆ ಎತ್ತದ್ದು ದೆಕ್ಕನಗ ಅವು ಏತು ನೀರು ಕಂತಿನಲ್ಲ ಮಾಯಕಾಯಿ ಲೆಕ್ಕನೆ ಹಾಕೊಂಡು ಚೆಂಕುಲಿತ್ತೆ ನೀರು ಪೋದು ಪತ್ತೊಂಬರೊಂದುಲ್ಲ ನೀರು ಕಂಡ್ರೆಗ್ದಲ್ಲ ತುಂದತ್ತು ಪಂಡ ಡೌನ್ ಉಂಡು ಪತ್ತೊಂದು ಬರ್ರೆ ಏರೊಂದು ನಡಪರ ಇಜ್ಜಿ ಮಿತ್ ಸ್ಟೆಪ್ ಇತ್ತು ನಡ ಬಂಗಪ್ಪುಂಡು ಸ್ಟೆಪ್ ಪೋದು ನೀರು ಕನೋಡಂಡ ಅಂಚದಲ್ಲ ಇಜ್ಜಿ ನೀರು ತಿರ್ದು ಜತ್ತೊಂದೇ ಬರ್ರೆ ಅಂಡ ಇತ್ತು ಅಭ್ಯಾಸದ ಅಂತಂತೆ ಬಂಗ ಹಾಪುಂಡು ಅದು ದುಂಬೆಂಕಲ ತಿಂದಿಟ್ಟು ಅಭ್ಯಾಸ ಇತ್ತು ಮಲ್ಲಿಗೆ ಗಿಡಕ್ಕೂ ಒಯ್ತದೆ ನೀರು ಮೈತದೆ
ಇತ್ತೆ ಮಸ್ತ್ ಮಾಡಿ ಬೊಕ್ಕ ನೀರು ಪತ್ತೊಂದು ಬರೋದಿಲ್ಲ. ನೀರು ಫುಲ್ ಜಿಂಜಾದು ದಿಯಡ ಬೊಕ್ಕ ಒಂಜಿ ದಿನದ ಟೆನ್ಷನ್ ಇಜ್ಜಿ ಬೊಕ್ಕ ನೆಕ್ಸ್ಟ್ ಡೇ ಕೂಡ ಅಂಚನೆ ಕಂಡ್ರೆ ಅಭ್ಯಾಸ ಆಪುಂಡು. 2-3 ದಿನ ಕನ್ನ ಒಂಚೂರು ಬಂಗ ಆಪುಂಡು ಬೊಕ್ಕ ಡೈಲಿ ಅಭ್ಯಾಸ ಆಯ್ಲಕ್ಕ ಆಪುಂಡು. ಡೈಲಿದ ರುಟೀನ್ ಆಪುಂಡು ಅವಲ ಒಂಜಿ ತೋಡಿ ಇಪ್ಪ ಬರ್ಸ ಬರ್ಪುಂಡು ಅದ ಒಂದೇ ಇಪ್ಪುನು ನೀರು ಪತಂಬತ್ತ ಒಂದೇ ಒಂಜಿ ಎಲೆಡಮ ಕೊಡಪನ ನೀರು ಕಂತ ಹೊರಗೆ ಯಾವು ಬಂದು ಮಗ ಸಾಕ್ಲಾಪುಂಡು ಅಭ್ಯಾಸ ಇಜ್ಜದ ಅಂಚ ಪತ್ತಂದು ಬತ್ತದ ಅಂಚ ಒಂತೆ ಯಾಕಂತದ್ದು ನಾನು ಬೈಯಡ್ದು ಓಡು ನಂಡ ನೀರು ಪತ್ತಂದು ಬರೋದು ನಾನು ಅಟ್ಟಿಲ್ಗೆ ರೆಡಿ ಮಲ್ಪೇನ. ಒಂದು ಮರಣಿ ಕಿನ್ನಿ ದಿನ ರಡ್ಡು ಪುಚ್ಚದ ಕಿನ್ನಿಲು ಇತ್ತೆ ಪಿದೇ ಬರ್ರೆ ಶುರುವಾತನೆ ಕುಲ್ಲ ಕೊಡಿಗಡೆ ತಿರ್ಗರೆಗ್ ಯಾನಿತ್ತೆ ಬೈಯಡ್ ಕೂಡ ಬ್ಲಾಗ್ ಶುರು ಮಲ್ತಂದಿರ್ಲೆ ತುಲೆ ಒಂಜಿ ತೊಟ್ಟೆ ಪತ್ತೊಂದು ಪಿದಾಡ್ತೀನಿ ನಾನು ವಾಕಿಂಗ್ ಬೋರ್ಡ್ ಬೈಯಗೆ ಒಂಚೂರು ಚೂರು ವಾಕಿಂಗ್ ಪೋನ ಮಸ್ತ್ ಕರಂಡೆ ತೂದು ಬೈದಿತ್ತೆ ಮರಣಿ ಒಡೆ ಪೋತು ಜನ ವಾಕಿಂಗ್ ಕರಂಡೆ ತೂತೆ ಮೀತೆ ಕರಂಡೆ ಒಂತೆ ಕೊಯ್ಯೊಂದು ಬರ್ಕ ಬಂದು ಅವು ಏನಕ್ಕೆ ಬಂದೆ ಅನ್ನೋ ಸಸ್ಪೆನ್ಸ್ ಅವು ಹಾಗೆ ಒಕ್ಕ ತೋಜ ಏನಕ್ಕೆ ಕರಂಡೆ ಕೊಯ್ದು ಕನ್ಪೆ ಬಂದು ಪೊಯ್ ನಮ್ಮ ಕರಂಡೆ ಕೊಯ್ಯೊಂದು ಬರ್ಕ ಮಸ್ತ್ ಕರಂಡೆ ಆತುಂಡು ಅಂಡ ಇತ್ತೆ ಒಂತೆಲ್ಲ ಹತ್ತು ಮತ್ತೆ ಕೆಲವು ಮಾತ್ರ ಬುಲೆದುಂಡು ಅಂಚೆಂಕುಲು ಕೊಯ್ಯರೆ ಬತ್ತೀನಿ ಕರಂಡೆ ಕೊಯ್ದು ಏನಂಡಲ ಒಂಜಿ ರೆಸಿಪಿ ಮಲ್ಪುಗ ಬಂದು ಮಸ್ತ್ ಉಂಡು ಮಾತ್ರ ಅವು ಗೊತ್ತುಜಿ ಏಪ ಪರ್ಂದುಂಡು ಬಂದು ಪರ್ಂದುಂಡೆಲ್ಲ ಮಸ್ತ್ ಶೋಕ್ ಆಪುಂಡು ಎನ್ನೊಟ್ಟು ರಿದ್ವಿಲ್ಲ ಉಳ್ಳೋಲು ರಿದ್ವಿಲ್ಲ ಎನ್ನ ಕರಂಡೆ ಕೊಯ್ಪಿನಿದ್ದೆ ಕೊಯ್ದು ಎಂಕ್ ಕೊರೊಂದುಳ್ಳೋಲು ರಿದ್ವಿ ಕರಂಡೆ ಶೋಕ್ ಆಪುಂಡು ತಿನ್ರೆಗ್ ತುಲೆ ಎಂಚ ಒಂಜಿ ಉಂದೆ ಉಂಡು ಒಂದನಂತೆ ಮಲ್ಲೆ ಆವೊಡು ಮಲ್ಲೆ ಬೊಕ್ಕ ಎಡ್ಡೆ ಆಪುಂಡು ಬುಲೆ ಎಂಡ ತಿನ್ರೆಗ್ ಎಂಕ್ ಸುಮಾರ ರಿದ್ವಿ ಕರಂಡೆ ಕೊಯ್ದು ಕೊರಿಯರು ಇತ್ತನಿಗೆಲ್ಲ ತೋಜುಂಡುಂಡತೆ ಒಂದೇ ನಾಗಾರ್ಜುನದ ಪಂಡ ಐತ ಅದಾನಿ ಕಂಪೆನಿ ಆತುಂಡು ಐತ ಚಿಮ್ನಿ ಅವು ಕರೆಂಟ್ ಆಪಿನೆತ್ತ ಒಂದು ಅವು ಎಂಕಲ ಬದಿಟೆ ಉಂಡು ಅಂಚ ಎಂಕಲ ಇಲ್ಲಡ್ದು ಅವು ತೋಜುಂಡು ಎಂಚ ತೋಜುಂಡು ತುಲೆ ಮೀಯರೆ ಉಂಡು ಮೀಯರೆ ಪೋಡ್ದು ಮುನಿಕೆಲೆಗ್ ತೋಜುಂಡು ಕರಂಡೆ ಏತ್ ಕೊಯ್ದು ಕಂತೆ ಬಂದು ಏತ್ ಕಂತೆ ನೆಟ್ ಏನೇ ಮಲ್ಪಂದು ಬೊಕ್ಕ ಶೇರ್ ಮಲ್ಪನೆ ನೋಡ್ಬೋದು ಅಂಚನೆಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.